Welcome to the channel. ಹಾಯ್ ಮಾತರೆ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕೈತಂಗ್ಲಿ ಇನ್ನು ಸುತ್ತೊಂದಿಲ್ಲ ಮೂಲು ಕಲ್ಯಾಡ್ ಇನ್ನು ಜವನೀರು ಪೂರ ಕೆಲವು ಚೇಂಜ್ ಆಗ್ತಾರೆ. ಸುಲ್ಪು ನಗಲು ಬಜ್ಜೆಡ್ ಹಾಕೊಂಡಿಲ್ಲ ಎಂದು ಏತಿಗೆ ಹೆಚ್ಚಿನ ಅಂಶ ಆಯ್ತು ಮೂಜೆಟ್ಟು ಒಂಜೆಗೆ ಸೀಕೊಂಡು ಬೈಕ್ ಲಾಸ್ಟ್ ಏತಿಗೆ ಫ್ಯಾಷನ್ ಪ್ರೊ. What's your name? Krishna. Ushna. Krishna no, Krishna. Okay. ಯಾವ ಮರ ಹೂನಾಗರ ಇಲ್ಲ ನೆನಪಮ್ಮ ಅಜ್ಜಿ Jinka chika, jinka chika, jinka chika, jikanka. ನಮ್ಮೆತ್ತ ಚಾಬರ ಭತ್ತ ತಿಂಡಿ ಇದೆ, ಕೃಷ್ಣ ಚಾಮೈತಂದಲ್ಲಿ ರೊಟ್ಟಿ ಕಪ್ಪ ರೊಟ್ಟಿ. ಲೈಟ್ ಮಾಡಿದ್ದಾರ ಇಕ್ಕಲಿತ್ತು ಮೂರು ಕಾಂಡದ ಚಾ ಬರೋದಿಲ್ಲ. ರೊಟ್ಟಿ ಕಂಡು ಹಿಡಿನಿ ನನಗೆ ಫಸ್ಟ್ ರೊಟ್ಟಿ ಎಲ್ಲ ಸೇರಲ್ಲ ಈ ಎಂಚ ಬಂತು ಅಂಚ ನಿಕ್ಕ ಸಮಾಧಾನ ಅಣ್ಣ. ಅಂಗಿ ಪಾರಿದೆ ನಿಮ್ಮ ಏನ್ ಮತ್ತೆ ಶೇಖರಣ ಮೈ ಬಿಟ್ಟಿದ್ಯಾರ ಬೇಗ ಮೈ ಬಿಟ್ಟಿದೆ ನೀನು ಹೌದಾ? ಮೈ ಬಿಟ್ಟು ಬಾ ಇಲ್ಲಿ ಬಾ, ಮೈ ಬಿಟ್ಟು ಇಲ್ಲಿ ಬಿಟ್ಟಿರಲ್ಲ ಬಾಲೆಂದು ಮನ್ಪಂದು ಗುಲ್ಲಿ ಬಾಪ ನಾನು ಬಾಲಿಗೆ 2 ವರ್ಷ ನಮ್ಮೆತ್ತ ಸುದೇ ತಂಚಿ ಪೋಂದಿಲ್ಲ ಅಂಜಿ ಚಾ ಬರ್ದು ಅಂಜಿ ರೆಸ್ಟ್ ಅಂಚಿತ್ತ ಅಂಚಿ ಪೋಂದಿಲ್ಲ. ಕೈ ಸಲ ಒಂದು ಮುರಣಿ ಒಂದು ಮುರಣಿ ತೆಡ್ಲ ಹಾಕದನಗೆ ಈ ನಮೂನೆ ಆತನ ಕಂಗು ತೋಟ ಪೂರ ಫಸಲು ಓಪನನೆ ಕಂಗುಲು ಪೂರ ತೆಡ್ಲ ಹಾಕದು ಪೂರ ಹೋತು ದಾಲೆಚ್ಚಿ. keburu mare.
ಹಿಂಗೆ ಬರೇ ಬಾರ್ಡು ಬೆಲೆ ಬೆಲೆ ಹಂಚಿ ಮಾರ್ಲಿ ನೀರು ಗೈಸ್ ಮೂಲೋರಿ ಮೂಲ ಸರ್ಕಸ್ ಮಲ್ತೊಂದಿಲ್ಲಿ ಸೋಮನಾಥೆ ಏ ಜಾಗತ ಮರ ಕಾಡು ಮನುಷ್ಯ ಇರ್ಲಿಕ್ಕೆ ಒಂಜಿ ಗುಂಡಿಂಡಿಯಾ ಕಾಡು ಮನುಷ್ಯರನ್ನಲ್ಲ ಆಯತ್ತು ಚರ್ಬಿದಿಲ್ಲ ಚರ್ಬಿದಿಲ್ಲ ಅವ ಟ್ಯಾಲೆಂಟ್ ತುಲೆಗೆ ಎಲ್ಲ ಜೀರ್ಲು ಸಿಗಿರ್ಲು ఆయన బిగ్ బాస్ కు సెలెక్ట్ ಮಾಡ್ಕೊಂಡು ಸ್ಕೂಲೇ ఆయన బిగ్ బాಸ್ కు ಪಾಡ್ಲೆ ಬಿಗ್ ಬಾಸ್ ಅಗರ್ ಲಾಗಿದ್ ಬರ್ಪೆ ಮತ್ತೆ ಬಿಗ್ ಬಾಸ್ ಲಾಗಿದೆ ಎಂಚ ಮರೆ ಬುಡ್ಚೆ ಚಾಲ ಚಾಲ ಮಂಗಾರ ಮರಲ ಲಾಗೆ ನಾನು ನ್ಯೂಸ್ ಏತ್ ನೂದು ಬರ್ಪಾನ ಐಜೋ ಸ್ಪೀಡ್ ಐನದು ಬರ್ ಬುಡ್ಚೆ ಮರೆ ಲೊಕೇಶನ್ ಎದ್ದು ಲೊಕೇಶನ್ ಉಂಡು ಮಾತ್ರ ಕ್ಲೀನ್ ಉಂಡು ಮಾತ್ರ ಇನಿ ವೆದರ್ ಬೆಡ್ಡೆ ಬರ್ಪ ಯಾನ್ చెప్పನ ಮಲ್ಪಾರ ಇಂಜಿ ಯಾನ್ చెప్ప ಮಲ್ಪಾರ ಏನು ಜಪ್ಪುದು ಕಾಪಂಡ ఆయన ಡಿಲೀಟ್ ಮಾಡ್ತಾ ನೋಡ್ಕೊಳ್ತಾ ఆయన ತೂಡಿ ಇಂಕರ ಜಪ್ಪು ಚಪ್ಪಲ್ ಇಟ್ಟಿ ಇನ್ನ ಗಂಟು ಗರಿ ಉಂಟು ತೂಲೆತ್ತೆ ಐ ಮೀನ್ ಸಿಗಲ್ಲ ಇನ್ನ ಲಾಗಿ ಏ ಜಾಗ್ರತೆ ಮಾರೆ ಚರ್ಬಿ ಹೋದ ಗೈಸ್ ಬೇಲೆ ನೆನ್ನ ಜತ್ತೆ ಅದ ಮಾರೆ ಮಿತ್ಯ ಜಾರ್ಪ ಅಂಚಿದಿ ಹೋಗ್ಲಾಗಿದ್ದಿ ಅಂಚಿಡಿನ ನಾನು ಅವಲೇ ಅಂತ ಅವ್ಳು ಮಿತ್ತು ಬಲ್ಲ ಅಂಚಿದವಲ್ಲ ಅಂಚಿ ಗುಂಡಿ ಇಜ್ಜಿ ಸಾ ಗುಂಡಿದ್ದು ಕೆಸರ್ ಮಣ್ಣೆ ಸಾವು ಕೊಯ್ಯಷ್ಟು ಕೈ ಕೊರಡ ಕೈ ಹತ್ತು ಕಾರ್ಗೋರ ಆಗಿ ಬರ್ಬಾರ್ದು ಗುಡ್ ಗುಡ್ಲಾಕ್ ನಾನು ಐತೆ ಬರ್ರ ಬಲ್ಕೆ ನೋಡ ನನ್ನ ಬರ ಆಯ್ಜಿ ಇಂಚಿನ ಜೋಕ್ ഞാൻ ദേവന ഭാസ്കർ ഞാൻ ಇಂಚಿನ ಜೋಕ್ಲೆ ഞാൻ ಫಸ್ಟ್ ಟೈಮ್ ಜೋಕ್ ഞാൻ ಬಲ್ಕೆ ನೋಡ ಏ ಮೆಲ್ಲ ಜಾಗ್ರತೆ ಏ ಮೆಲ್ಲ ಜಾಗ್ರತೆ ಮುಂಜಾನೆಗೆ ಬಲ ಮುಂದೇನು ಮಾತ್ರ ತುಯ್ಯಾಡಣ್ಣ ತನಿಖೆ ಇಲ್ಲದಾಗಲು ಬೆರಿ ಬತ್ತ ಹಾಕರುಂಡು ಲೈನ್ ಸೋಮು ಬಲ ಸೋಮು ಬಲ ಏ ಮರ್ಲ ಮಾರ ಏನ ತಿರ್ತು ಬರುವಾರ ಕರ್ಮ ಚರ್ಬಿನಿಗಿಲ್ಲ ಮೀನ್ ಬತ್ತಲ್ಲಿ ಮರ್ಲ ನಿಗಿಲಕ್ಕೆ ಉಲ್ಪರ್ದಕ್ಕೆ ಲಾಗಡ ಚರ್ಬಿಂದ ಆಯ್ತು ನೂಕು ಎತ್ತುಲ ಹೌದು ಕಣ ಚರ್ಬಿ ಇಲ್ಲ ಕುಸಾಲ ಮಲ್ ಪೊಡ್ಚು ಮಾರ ಐನದು ಬರ್ಬರಲಾಗಿದೆ ಅದೇನು ಬ್ಯಾಟ್ ಗೋಲ್ಡ್ ಆಯ್ಜಿ ಪಾಡಿ ಮರ್ಲು ಬೋರ್ಡ್ ಅಣ್ಣ ಈ ನಮ್ಮನೆ ಮರ್ಲು ಇಪ್ಪರಲ್ಲ ಒಂದು ಇಡೆ ಬರ್ತನೆ ಮುಂದೆ ಹೋಗುವಾದೆ ಪಳ್ಳಿಪಾದೆ ಪಳ್ಳಿಪಾದೆ ಹೋಯ್ದ ಗೈಸ್ ನಮ್ಮ ಮೂಲು ಇತ್ತು ಬರ್ತೊಂದು ಲಾಪುಜಿ ಹಳ್ಳಿ ಬಾದೆ ಬೈತಾರೆ ಎಂತ ಅಟ್ಪಗಿಲ್ಲ ಹೊಡಿ ನಮ್ಮರು ಡ್ಯಾನ್ಸ್ ಮಾಡ್ತೀವಿ ನಮ್ಮ ಕರ ಮಲ್ ತಗ್ಗಿದ ಏ ಉಂದೇರಿ ಎಸ್ ವೈ ಉಂದೇರಿ ಓಡ ಬರೆದು ಬರ್ತೀವಿ ಎಸ್ ಉಂದು ಹೌದು ಅಲ್ಲ ಬರೆತಲ್ ಫಾದಿಡೋದು ಓಲಿ ತಿರ್ತಿ ಯಾರನ ಓಲ ಎಸ್ ಎಸ್ ಒಂಡೇರು ಶ್ರಾವ್ಯರ ಹೂವಸ ಬ್ಯಾ ವರ್ಷ ಬರೀತೀನಿ ಈ ಕೊಡೆ ఒక ಐಶ್ವರ್ಯ ಬುರ್ಚ ಐಶ್ವರ್ಯ ಬುರ್ಚ ಮುಂದುಲಿ ಗಾಯ್ತು ಮುಂದುಲಿ ಅವರಣ್ಣ ಇಂತಿನ ಮತ್ತೆ ಫುಲ್ ನೇನ ಮನೋ ಇದೆ ಏ ಒಂದಿಟ್ಟು ಒಂದು ಕಲ್ಲದ ಇದೀರ ಅನ್ನದ ಕಲವಲ್ದುಲ್ಲ ಕಟಿಂಗ್ ಅಲ್ಲಿ ಕಟ್ ಮಲ್ದಿರತ್ತಲ್ಲ ನಾವು ಬುದ್ಧು ಕಟ್ ಮಲ್ದಿರ ಕಲ್ಲಲ್ಲ ವರ್ಷ ಬರ್ತನೆ ಚಾಟಿ ಬರಿಯು ಓ ಇಲ್ಲಿ ತೋಜಿನು ಅವೀರ ನೀರು ಈಗ ಅಲ್ಪದ ಎಟ್ಟ ಪ್ಲೇಸ್
ಸಮೇತ ಪಾದೆ ಬತ್ತ ಒಂಜಿ 10 ನಿಮಿಷ ರೆಸ್ಟ್ ಬುಲ್ಪು ಕಾಂಡೆ ಬೇಗ ಕುಲ್ಲು ಒಂಜಿ ಆಜಾರೆ ಕುಲ್ಲುವ ಅಂಚೆ ಒಂಚೂರು ರೆಸ್ಟ್ ಇಪ್ಪುನ ಅಂಚೆ ಒಂಚೂರು ತಿರ್ಗೊಂಡು ಬರ್ತಾನೆ ಕೈ ಕಾರು ಅಂತ ಸಡ್ಲ ಕುಲ್ಲು ಕುಲ್ಲುದು ಬಚ್ಚಿ ತಿಪ್ಪುನತಿ ಒಂಚೂರು ರೆಸ್ಟಿಗಿಂದ ಇಂಚೆ ಬರ್ತಾನೆ ಎಡ್ಡೆ ಉಂಡು ಲೊಕೇಶನ್ ಪೂರ ಎಡ್ಡೆ ಉಂಡು ತಗೊಂಡು ಹೋಗ್ಕಂದು ಬರ್ತಾನೆ ಈ ಪೂರ ಎಡ್ಡೆ ಉಂಡು ಏನ ಲಕ್ಕಾರ ಆಪನೊಂದು ಲಕ್ಕವನಿ ನಿಮ್ಮ ಕಲ್ಲದು ಇದ್ದೀರಲ್ಲ ಅದಾ ಸ್ಟಾಪ್ ಮಾಡ್ದೆ ನಾನು ಕಿತ್ತಿದ್ದು ಸ್ಟಾಪ್ ಮಾಡ್ತೀರ ಮಗಳ ಬೇಲದಲ್ಲಿ ಇರುವೇರ್ನ ಸವ ಎಸ್ ಮುಲಾಜಿ ಮುಂದಿರ್ ಅಜಯ್ ಏನೇ ಕೃಷ್ಣ ಕೆ ಬಂಡ ಕೃಷ್ಣ ಉಷ್ಣನು ಕೃಷ್ಣ ಕಾಯಿಂಡು అయితే ఒడ్డే మరి అజ్జటి బల్లేడు అశ్వత్థమారావు సోము జార్ తిత్తుకురుండ మరలే ನೀರಿಗೆ ಜಪ್ಪು ಜಾರ ಬಲ್ಲೋಡು ವ್ಯಾಪಾರ ಅವೇನ ಕಾಯಿ ಕೇಪುಲ್ ತಿನ್ನೋರಿ జోడి భక్తులు ఆరన్ విత్ అజయ్ ದೇಶಂಗ್ಲು ಹಾನ್ ರೆಸ್ಟ್ ಪುರಾಣ ಅಂತ ಸ್ವಲ್ಪ ಬತ್ತಾ ನಮ್ಮ ಕಿತ್ತೆ ಮೂಲು 15 ಗಂಟೆಗೆ ಚಾಪರ ಸೀರೆ ಕೊಡ್ತೀರಿ ಸೀರೆ 15 ಗಂಟೆಗೆ ಸೀರಾ ತುಲೆಗಾಯಸ್ ಎಡಮಾರಕ್ಕೆ ಕಪ್ಪ ರೊಟ್ಟಿ ವೆರೈಟಿ ತಿಂಡಿ ಅಂಕ್ಲಿಗೆ ಓ ಆರನ್ ಓ ಲೆಟ್ಸ್ ಗೋ ಹೆಂಚಿನ ಮಾರೆ कसं बिजा सೀರಾ ತಿಂತೆ ओके बाडून बिजा ನನ್ನ ಒಡ್ಡಿ ಪಾಡ್ನೇತೆ ಕಲ್ बकोरिका बाडू ಧರ್ಮ ಗಾಯತ್ ಭೋಜನೆ ಮರ ಅಂತ ಬೇರೆ ರಜೆ ಗೈಸ್ ನಮ್ಮೆತ್ತ ಮಧ್ಯಾಹ್ನ ಮನಸ್ ಮಾಡ್ಕೊಂಡಿಲ್ಲ ಅಜಿಪ್ಪು ನೂರ್ಕೆ ಬದನೆ ಬುಟ್ಟಿ ಬಣ್ಣಾಗ ಅಯ್ಯ ಕೊಲ್ಲುನ ಪೊರ್ಲುಲೆ ಶವಾಸನ ಬಂತು ಶವಾಸನ ಕರೆಕ್ಟ್ ಬ್ರೈನ್ ಇತ್ತು ತುಯಿನಗು ತೆರ್ಪೆ ಜೀವಾನ ಹೋದು ಇಂಚೆ ಬರೋಣ ಮನಸ್ಸಿಗೆ ಎಂಚೆ ಕೊಲ್ಲು ಇತ್ತೇನ ಸರಿಯಾ ಅವು ಉಂಟು
ಎಂಗ್ಲ ಇನ್ನಿದ ಬೇಲೆ ಆಂಡ್ ಇವರು 2 ಜನ ನೈಟ್ ವರ್ಕ್ ಮಾಡ್ತೊಂದಿಲ್ಲೇರು ಹಾರ್ಡ್ ವರ್ಕ್ಗೆ ಲಕ್ಕುಜೀರು ಸೇತು ಬಂಡಲ್ಲ ಲಕ್ಕೊಂದು ಇಜ್ಜೀರು ಎಂಚೆಂಚ ಬಲ್ಪು ಬೇಗ ಲಕ್ಕದ ಕುಲುಂಡ ಅಲ್ಲ ಒಂಜಿ ಜನ ದಾಲ ಇಚ್ಚಿ ಪೂರ ಜನ ನಂಬುನೇನೆ ಪಲ್ಲೆ ನಂಬಂದಿ నేను పనొచ్చ ఏపే ತಾಯವರಿ ಬಲ್ಪು ಮಾತಿರ್ ಲಕ್ಕಿ ಒಕ್ಕ ಲಕ್ಕೊಂದು ವರ್ಪಿ ఒక రాత్రి 2 ಗಂಟೆ ಮುಟ್ಟ 1 ಗಂಟೆ ಮುಟ್ಟ ಫುಲ್ಲು ಒಂದು ಸುಲ್ಪಿ ಮಹಾಭಾರತದಲ್ಲಿ ಕೃಷ್ಣ ಪಾತ್ರ ಅಂತಿಲ್ಲ ಅದ ಗೊತ್ತುಂಟು ಗೊತ್ತು ಜೀವ ನೀನು ಇದು ಅಂತಾರೆ ಮೊದಲನೇ ಗೀತ ಮಚ್ಚಿಡ್ತೀವಿ ನೀ ಅಪ್ಪಿ ತಪ್ಪಿ ಕೈ ಕಾಲು ಬಿಟ್ಟು ಉಳ್ಕೊಂಡ್ರೆ ನಿಮ್ಮ ಎತ್ತಾಳ್ಗೆ ಕ್ಷಮಿಸ್ಬಿಡಿ ಅಂತ ಹೇಳ್ಬಿಡ್ರಣ ಇದು ಮಾತ್ರ ಓಲ್ ಕಲ್ತೀನಿ ಮೇ ಹೌದಲ್ಲ ಪಾಂತೆ ರಾಬು ಜಾಸ್ತಿ ಗಂಟೆ ಎಡಮ ಕಾಲಾಂಡಿ ಅಪ್ಪನ ಹುಡುಗ ಗೊಬ್ಬಂದಿಲ್ಲ ಗೈಸ್ ಹೆಂಗ್ ರಾತ್ರಿ ಮನಸ್ಸು ಮಂತೊಂದಿಲ್ಲ ಅಂಚನೆ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತೊಂದಿಲ್ಲ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಬಾಯ್.